ಹಲೋ ಫ್ರೆಂಡ್ಸ್ ನಮಸ್ಕಾರ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಎಂಚಲ್ಲರು ಪೂರ ಯಾನಿನಿ ಫಿಶ್ ಕರಿ ರೆಸಿಪಿ ಮಂತೊಂದುಲ್ಲೆ ಅವೆ ನಿಕ್ಲೊಟ್ಟುಗ್ಲ ಶೇರ್ ಮಂತೊಂದುಲ್ಲೆ ಯಾನಿನಿ ಮಲ್ಪುನ ಫಿಶ್ ಪಾಂಪ್ರೆಟ್ ಫಿಶ್ ಕರಿ ಅಂಡ ಊರುಡೊಂದೆಕ್ ಮಾಂಜಿ ಫಿಶ್ ಅಂದ ಮನ್ಪೇರು ನಮ್ಮನ ಊರ್ದ ಸ್ಟೈಲ್ ಈ ಮಾಂಜಿ ಫಿಶ್ ಕರಿ ಎಂಚ ಮನ್ಪುನಂದು ಏನಿತ್ತ ವಿಡಿಯೋಡ್ ತೋಜವೆ ಅಂಚನೆ ಏರ್ ಪೂರ ನಾಲ್ನ ಸಬ್ಸ್ಕ್ರೈಬ್ ಮಂತಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಯಾನಿನಿ ಈ ಟೈಪ್ ತರ ರಡ್ಡು ಪಾಂಪ್ರೆಟ್ ಫಿಶ್ ದೆತೊಂತೆ ಅವೆನ್ನು ಕ್ಲೀನ್ ಮಲ್ತ 4 ಪೀಸ್ ತಲೆಕ ಕಟ್ ಮಂತಿವಂತೆ ಕಿನ್ಯ ಮೀನಂಡ 2 ಪೀಸ್ ಕಟ್ ಮಂತೊಂಡೆ ಅವು ಬೊಕ ಅವೆಕ್ ಚೂರು ಮಂಜಲ್ ಪೊಡಿ ಬೊಕ ಉಪ್ಪು ಪಾಡ್ದು ಲಾಯ್ಕತ್ ಮಿಕ್ಸ್ ಮಂತೊನೊಡು ಮಿಕ್ಸ್ ಮಲ್ತತ್ ನಮ್ಮನ ಮಸಾಲ ರೆಡಿ ಆಪನಡಿ ಬಿಟ್ಟ ಸೈಡ್ ದಿ ಒಂಡೆ ಅವು ಅಪಗ ಉಪ್ಪು ಪೂರ ಚೂರು ಒಯ್ತೊಂಡು ಮ್ಯಾರಿನೇಟ್ ಮಂತನ ಫಿಶ್ ಸೈಡ್ ದೀಕ ಒಂದೆಕ್ಕಿತ್ತೆ ಮಸಾಲ ರೆಡಿ ಮಾಡ್ಪಕ ಮಸಾಲಾಗೆ ಏನು ಮೆಂತ್ಯ ಸಾಸಿಮೆ ಜೀರಿಗೆ ಅಂಚನೆ ಎಡ್ಡೆ ಮುಂಚಿ ಬೊಕ ಕೊತ್ತಂಬರಿ ಮುಂಚಿ ಅಂಚನೆ ಚೂರು ತಾರ ದೆತೊಂತೆ ಬೊಕ ಪುಳ್ಳಿ ಬೊಕ ಒಂಜಿ ಆನಿಯನ್ ದೆತೊಂತೆ 4 ಎಸಲು ಬೆಳ್ಳುಳ್ಳಿ ಇತ್ತೆ ಈ ಮಸಾಲಾನ ಪೂರ ಫ್ರೈ ಮಂತೊನುಡು ಡ್ರೈ ಆತ್ ಫ್ರೈ ಮಂತೊಂಡಾಂಡ್ ಆಯಿಲ್ ಪೌಡರ್ನ ಬೋರ್ಚಿ ಬಾಣಲೆ ಕಾಯಿ ಬೊಕ್ಕ ಅವೇಕ್ ಮೆಂತ್ಯ ಜೀರಿಗೆ ಬೊಕ್ಕ ಸಾಸಿಮೆ ಎಡ್ಡೆ ಮುಂಚಿದ್ ನೆನು ಪೂರ ಪಾರ್ತ್ ಫಸ್ಟ್ ಫ್ರೈ ಮಂತೊನುಡು ಬೊಕ ಯಾನಿನಿ ಮಸಾಲ ದೆತೊಂದ ರಡ್ಡು ಫಿಶ್ ಗಪ್ನಂಚಿನ ನಿಕ್ಲು ಜಾಸ್ತಿ ಫಿಶ್ ಇತ್ರ ಜಾಸ್ತಿ ಮಸಾಲ ರೆಡಿ ಮಂತೊಂಡಾಂಡ್ ಒಂದು ಪೂರ ಫ್ರೈ ಆಯ್ಬೇಕು ಬೊಕ್ಕ ಕೊತ್ತಂಬರಿ ಬೀಜ ಪಾಡುಡು ಕೊತ್ತಂಬರಿನ ಲಾಯ್ಕಾತ್ ಫ್ರೈ ಮಂತೊನುಡು ಇಂಚನೆ ಲೋ ಫ್ಲೇಮ್ ಫ್ರೈ ಮಂತೊಂಡಾಂಡ್ ಹೈದಿ ಡೊಣ್ಣ ಬೋರ್ಚಿ ಜನ ಕೊತ್ತಂಬರಿ ಬೇಗ ಕರೆಂಚಿತ್ ಪೋಪುಂಡು ಇಂಚ ಫ್ರೈ ಮಂತೊನ್ ಬೊಕ್ಕ ಮುಂಚಿ ಪಾಡು ಮುಂಚಿ ಪಾರ್ತು ಲೋ ಫ್ಲೇಮ್ ಉಡ್ದಿವ ನೋಡು ಮುಂಚಿ ಲಾಯ್ಕತ್ ಫ್ರೈ ಆವಡು ಕ್ರಿಸ್ಪಿ ಅಪ್ನಾಡಿ ಬಿಟ್ಟ ಫ್ರೈ ಮಂತೊಂಡಾಂಡ್ ಫ್ರೈ ಮಂತನಂಚಿನ ಮಸಾಲ ಅರತ್ತಿ ಬೊಕ್ಕ ದೆನ್ ಮಿಕ್ಸಿ ಜಾರು ಪಾಡೊಂದುಲ್ಲೆ ಬೊಕ್ಕ ಏನ ಪಂಡೆ ಅನ್ ತಾರೈ ನೀರುಳ್ಳಿ ಬೆಳ್ಳುಳ್ಳಿ ಒಂದೆನ್ ಪೂರ ಫ್ರೈ ಮಂತೊಂತುಜಿ ನಿಕ್ಲೆ ಬೊಡಂಡ ಫ್ರೈ ಮಂತೊನೊಳಿ ಒಂದೆ ತೊಟ್ಟುಗು ಪುಳ್ಳಿ ಬೊಕ್ಕ ಕಟ್ ಮಂತನಂಚಿನ ಆನಿಯನ್ ಬೊಕ್ಕ ಬೆಳ್ಳುಳ್ಳಿ ಅಂಚನೆ ತಾರೈ ಚೂರು ಮಂಜಲ್ ಪೊಡಿ ಒಂದೆನ್ ಪೂರ ಪಾಡ್ದು ಚೂರು ನೀರು ಪಾಡೋಡು ನೀರು ಪಾಡ್ದು ನೈಸ್ ಆತ್ ಕಡೆವು ನೋಡು ಈತ ನೈಸ್ ಆತ ಮಸಾಲ ಗ್ರೈಂಡ್ ಮಂತೊನೊಡು ಮಸಾಲ ಗ್ರೈಂಡ್ ಆಯ್ಬೇಕು ಒಗ್ಗರಣೆ ರೆಡಿ ಮಂತೊಂದುಲ್ಲೆ ಬಾಣಲೆಗೆ ಎಣ್ಣೆ ಪಾಡೊಂತೆ ಎಣ್ಣೆ ಬೆಚ್ಚಾಯ್ಬೇಕು ಒಂಜಿ ಆನಿಯನ್ ಕಿನ್ಯ ಕಟ್ ಮಂತ್ ಪಾಡೊಂದುಲ್ಲೆ ಒಂದೆ ತೊಟ್ಟುಗು ಒಂಜಿ ಕಾಯಿ ಮುಂಚಿ ಬೊಕ ಬೇವು ಸೊಪ್ಪು ನೆನ್ ಪೂರ ಪಾಡ್ದು ಲಾಯ್ಕಾತ್ ಫ್ರೈ ಮಂತೊನೊಡು ಬೋಡಣ ಇತ್ತೆ ಉಪ್ಪುಲ ಚೂರು ಪಾಡೋಳಿ ಉಪ್ಪು ಪೂರ ಪಾಡ್ದು ಲಾಯ್ಕಾತ್ ಫ್ರೈ ಮಂತೊನೊಡು ಕಲರ್ ಚೇಂಜ್ ಆಪನಡಿ ಮಟ್ಟ ಫ್ರೈ ಮಂತೊಂಡಾಂಡ್ ಇತ್ತೆ ಒಂದೆಕ್ಕು ಒಂಜಿ ಸ್ಪೂನ್ ತಾತ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಆ್ಯಡ್ ಮಂತೊಂದುಲ್ಲೆ ಉಂದುಲ ಪಾಡಿ ಬುಕ್ಕ ಒಂದೆತ್ತ ಸ್ಮೆಲ್ ಪೋಪುನಾಡಿ ಬಿಟ್ಟು ಫ್ರೈ ಮಂತೊನೊಡು ಲಾಯ್ಕತ್ ಇತ್ತೆಂದೆಕ್ ಗ್ರೈಂಡ್ ಮಂತನಂಚಿನ ಮಸಾಲ ಆ್ಯಡ್ ಮಂತೊಂದುಲ್ಲೆ ಬೊಕ್ಕ ಏನ ಪಂಡ ಮಸಾಲಾಗೆ ಜಾಸ್ತಿ ನೀರು ಆ್ಯಡ್ ಮಂತ್ಪೆರೆಜ್ಜಿ ಒಂತ ನೀರು ಆ್ಯಡ್ ಮಂತನ್ಯಾರು ಬೊಕ್ಕ ನೀರು ಪೂರ ಆ್ಯಡ್ ಮಂತಿ ಬೊಕ್ಕ ಉಪ್ಪು ಪಾಡೋಡು ಉಪ್ಪು ಪೂರ ಪಾಡ್ದು ಲಾಯ್ಕಾತ್ ಮಿಕ್ಸ್ ಮಾಡ್ಪೊಡು ಮಿಕ್ಸ್ ಆತು ಕೊದಿಯರ ಬಿಡೋಡು ಮಸಾಲ ಅವರ ಲಾಯ್ಕಾತ್ ಕೊದ್ಯೋಡು ಮುಚ್ಚಿದಿರ್ತು ಕೊದಿಪ್ಪಣ್ಣಂಡು ಈ ಮಸಾಲಾಟ ಮಾಂಜಿ ಫಿಶ್ ಮಾತ್ರ ಬೇತೆ ಫಿಶ್ ಎಲ್ಲ ಮಾಡ್ಪೊಳಿ ಮಸ್ತ್ ಲಾಯ್ಕಾತ್ ಬರ್ಪುಣ ನಿಕ್ಲ ಒಂದ್ಸಲ ಟ್ರೈ ಮಾಡ್ಪೊಳಿ ಒಂದೇನು ಇತ್ತೆ ತೂವಳಿ ಮಸಾಲ ಪೂರ ಎಡ್ಡೆ ಕೊದಿಯೊಂದುಂಡು ಇತ್ತೆ ನಮ್ಮ ಮೀನು ಪಾಡೋಡೊಂದೆಕ್ ಮೀನು ಪಾಡ್ರದೊಂಬು ಉಪ್ಪು ಪೂರ ಕಮ್ಮಿ ಇತ್ತಿನ ತೂವೊನುಡು ಉಪ್ಪು ಪೂರ ಕಮ್ಮಿ ಇತ್ತಿನ ಉಪ್ಪು ಚೂರು ಪಾಡೊಂಡಾಂಡ್ ಬೊಕ್ಕ ಮೀನು ಪಾಡಿ ಬೊಕ್ಕ ಜಾಸ್ತಿ ಕೈಲು ಪೂರ ಪಾಡ್ರೆಜ್ಜಿ ಇತ್ತೆ ಒಂಜೊಂಜೆ ಮೀನು ಪಾಡೊಂದುಲ್ಲೆ ಪಾಡ್ತುವರ ಚೂರು ಕೈಲ್ಟ್ ಮಿಕ್ಸ್ ಮಂತನಾಂಡ್ ಜಾಸ್ತಿ ಕೈಲು ಪಾಡ್ರೆಜ್ಜಿ ಮೀನಿನ ಮಸಾಲ ತೊಟ್ಟೋರ ಮಿಕ್ಸ್ ಮಾಲ್ತಿ ಬೊಕ್ಕ ಇಂಚನೆ ಲೋ ಫ್ಲೇಮ್ ಇಟ್ಟು ಬೇಯ್ಯರ ಬುಡ್ನಾಂಡ್ ಮೀನು ಬೇಗ ಬೇಯ್ಪುಂಡು ತೋಳಿತ್ತೆ ಮಸಾಲ ಗಟ್ಟಿ ಆವಂದು ಬತ್ತನು ಅಂಚನೆ ಫಿಶ್ ಎಲ್ಲ ಬೇಯ್ತುಂಡು ಲಾಸ್ಟ್ ಒಂದೆಕ್ಕ ಕಟ್ ಮಂತನ ಅಂಚನೆ ಕೊತ್ತಂಬರಿ ಸೊಪ್ಪು ಪಾಡೋಡು ಕೊತ್ತಂಬರಿ ಸೊಪ್ಪು ಪಾಡ್ತವರ ಮಿಕ್ಸ್ ಮಂತೊಂಡಾಂಡ್ ಮಸ್ತ್ ಲಾಯ್ಕತ್ ಸ್ಮೆಲ್ ಎಲ್ಲ ಬರೋದುಂಡು ಇವನ್ ಬಾಯ್ಲ್ ರೈಸ್ ತೊಟ್ಟುಗಂತೂ ಈ ಕರಿ ಸೂಪರ್ ಆಪುಂಡು ಅಂಚನೆ ಎಂದೆಕ್ ಮಾಂಜಿ ಫಿಶ್ ಆವಡೊಂದಿಜ್ಜಿ ಬೇತೆ ಫಿಶ್ ಎಲ್ಲ ಆಪುಂಡು ಈ ಮಸಾಲ ಯೂಸ್ ಮಂತ ನಿಕ್ಲು ಮನ್ಪೊಲಿ ಅಂಚನೆ ಈ ರೆಸಿಪಿ ನಿಕ್ಲ ಅವರ ಟ್ರೈ ಮನ್ಪೊಡೆ ಇಲ್ಲಡ್ इतने तूवली पाम्प्लेट फिश करी रेडी आंड तूनावनी गोत्ताव निगलेगे ಏತ ಲಾಯ್ಕಾತಿ ಫಿಶ್ ಕರಿ ಬೈದನಂದು
ಇನ್ನಿತ್ತ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಮಾಡ್ಪುಳೆ ಶೇರ್ ಮಾಡ್ಪುಳೆ ಅಂಚನೆ ಕಮೆಂಟ್ ಮಾಡ್ಪುಳೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪೆರ ಮರ ಪೋರ್ಚಿ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಇಂಚನೆ ಸಪೋರ್ಟ್ ಮಂತೊಂದಿಪ್ಲೆ ಬಾಯ್ ಸಿ ಯು ಇನ್ ನೆಕ್ಸ್ಟ್ ವಿಡಿಯೋ.